ನಮ್ಮ ದುಂಬತ್ತವಾದ ಆನೆಮೋಣಿದ ಬಾಲೆ ಗಣಪತಿ ದೇವರಿನ ದುಂಬು ಸುಗಿತೊಂದು ನಮ್ಮ ಪುತ್ತೂರುದ ಮತ್ತು ಶ್ರೀ ಮಾಲಿಂಗೇಶ್ವರ ದೇವರೆಲ್ಲ ಅಂಚನೆ ನಮ್ಮ ಕುಟುಂಬದ ಸತ್ಯಲು, ಜಾಗದ ಸತ್ಯಲು ಮಾತೆರೆಲ್ಲ ದುಂಬು ತೀವೊಂದು ಗುರು ಹಿರಿಯಾಕ್ಲಿಗೆ ತರೆ ತಗ್ಗಾವೊಂದು ನಮ್ಮ ಇನಿ ಒಂಜಿ ಎಡ್ಡೆ ಯೋಜನೆ ಬೊಕ್ಕೊಂಜಿ ಎಡ್ಡೆ ಯೋಚನೆ ಆ ರಡ್ಡ್ ಸೇರೊಂದು ಹಿಂದೂ ವಿವಾಹ ವೇದಿಕೆ ಪನ್ಪಿನ ಒಂಜಿ ಬಾರಿ ಪೊರ್ಲದ ಒಂಜಿ ಸಂಸ್ಥೆನ ಆರಂಭ ಮಲ್ತೊಂದುಲ್ಲೆರ್. ಸುಂದರ್ ರೈ ಮಂದಾರ ಬೊಕ ಸುಧಾಕರ ಪಡೀಲ್ ಮೊಕುಲು ರಡ್ಡ್ ಜನ ಐತೊಟ್ಟುಗು ಒಂಜಿ ಆತ್ ಜವನೆರ್ ಒಟ್ಟು ಸೇರೊಂದು ಸಮಾಜಡ್ ಒಂಜಿ ಎಡ್ಡೆ ಬೇಲೆ ಮಲ್ಪೊಡು, ರಡ್ಡ್ ಜೀವೊಲೆನ್ ಒಂಜಿ ಮಲ್ಪೊಡು, ಆ ಮೂಲಕ ಅಗಲೆಗೊಂಜಿ ಜೀವನ ಕೊರೊಡು ಪನ್ಪಿನಗ್ ಒಂಜಿ ಎಡ್ಡೆ ಪುದರ್ ಕೊರ್ತೆರ್. ವೇದಿಕೆ ನಮ್ಮದು, ಜೀವನ ನಿಮ್ಮದು. ಅಂಚಾದ್ ಹಿಂದೂ ವಿವಾಹ ವೇದಿಕೆಗ್ ಬರೊಡುಂದು ಈ ಒಂಜಿ ಎಡ್ಡೆ ಯೋಚನೆ ಯೋಜನೆಗ್ ಇನಿ ಚಾಲನೆ ಕೊರ್ಪುನ ಪೊರ್ತು. ಹಿಂದೂ ವಿವಾಹ ವೇದಿಕೆ ಎಂದು ಪನ್ಪಿನ ಒಂಜಿ ಪ್ಲಾಟ್ಫಾರ್ಮ್ನು ನಮ್ಮ ಸಮಾಜದ ಜನಕ್ಲೆಗಿನಿ ಎನ್ನ ಒಂಜಿ ಆರಾಧ್ಯ ದೇವರು ಅಪ್ಪೆ ಚಾಮುಂಡೇಶ್ವರಿನ ಪ್ರತಿನಿಧಿ ಹರೀಶ್ ಆರಿಕೋಡಿ ಕ್ಷೇತ್ರದ ಧರ್ಮದರ್ಶಿಲಿ ಬತ್ತದಾರ ದೀಪ ಪ್ರಜ್ವಲನೆ ಮಲ್ಪುನೆತ ಮುಖಾಂತರ ಲೋಕಾರ್ಪಣೆ ಮಲ್ಪೆರುಲ್ಲೆರ್. ದೆತ್ತ ಪರಮ ಉದ್ದೇಶದಾದ ಅಂದ್ ಪಂಡ, ಎಂಕ್ಲು ಸಮಾಜದ ತೂಪ ಏತೋ ಜನ ಸಂಸ್ಕಾರ ಇಜ್ಜಂದೆ ಬದುಕು ಸಾಗಿಸ ಒಂದುಲ್ಲೆರ್. ಒಂಜಿ ಮನುಷ್ಯಗ್ ಸಂಸ್ಕಾರ ಬರೋಡುಂದಾಂಡ ವಿವಾಹವಂತಂಚಿನ ಸಂಸ್ಕಾರವಲ್ಲ ಆಯನ ಜೀವನಗ್ ಪ್ರಾಪ್ತಿ ಆವಡಿಗೆ. ಏತೋ ಜನಕ್ಲೆಗ್, ಯುವ ಜನಕ್ಲೆಗ್, ನಮ್ಮ ಹಿಂದೂ ಧರ್ಮದ ಬೇತೆ ಬೇತೆ ಜಾತಿದಕ್ಲೆಗ್ ಇನ್ನು ಮಾರ್ಗದರ್ಶನದ ಕೊರತೆ ಇರ್ದಾದ್ ಮದಿಮೆ ಒಂದೆನ್ನೆ ಕುಲ್ಲುದು ಸಮಾಜೋಡು ಬೇತೆ ಬೇತೆ ತಪ್ಪು ಸಾದಿಗೆ ಪೋಪಿನಂಚಿನ ವ್ಯವಸ್ಥೆ ಯಾವೊಂದುಂಡು. ನೆಕ್ ಒಂಜಿ ಇಲ್ಲಗ ಒಂಜಿ ಪೊಣ್ಣು ಪೊಗ್ಗಿಯಾದಂದಾಂಡ ಒರಿ ಆಲಾಯಿನಂಚಿನ ಒಂಜಿ ಮನುಷ್ಯನ ಎಡ್ಡೆ ಮಲ್ಪೊಲಿಗೆ ಅಂದ್ ಪನ್ಪಿನ ಒಂಜಿ ಹಿರಿಯಾಕಲ್ ಪಂತಿನ ಪಾತೆರೊಲು ಎಂಕ್ಲೆ ಮಾತ ನೆನಪು ಬರೊಂದುಂಡು. ಬಹುಶಃ ದೆತ್ತ ಪಿರವುಡು ಎಂಕ್ಲ ಉದ್ದೇಶ ಇಂಚಿನ ಅಂದ್ ಪಂಡ, ಸಮಾಜೋಡು ಒಂಜಿ ಉನ್ನತ ವ್ಯಕ್ತಿ ಆವೊಡು ಅಂದಾಂಡ ಈಗ ಸಂಸ್ಕಾರಯುತವಾಯಿನ ವಿವಾಹ ಸಂಸ್ಕಾರ ಪ್ರಾಪ್ತಿ ಆವೊಡಿಗೆ. ಐಕ್ ಏತೋ ಜನಕ್ಲೆಗ್ ಸಂವಹನದ ಕೊರತೆ, ಮಾರ್ಗದರ್ಶನದ ಕೊರತೆ, ಸುಮಾರು ಜವಣಿಯರು ನಮ್ಮ ಧರ್ಮೋಡು ಪಿರಬುರ್ದೆರ್. ಅಕ್ಲೆಗ್ ಒಂಜಿ ಪೊರ್ಲುದ ಮಾಹಿತಿದ ಮುಖಾಂತರ, ಅಕ್ಲೆಗ್ ಒಂಜಿ ಮಾರ್ಗದರ್ಶನ ಕೊರ್ಪುನೆದ ಮುಖಾಂತರ ಅಕ್ಲೆಗ್ ಸೂಕ್ತವಾಯಿನ, ಅನುರೂಪವಾಯಿನ ಒಂಜಿ ಮದಿಮೆಗ್ ಯೋಗ್ಯವಾಯಿನ ಪೊಣ್ಣುನ ಆನುನ ಒಂಜಿ ವ್ಯವಸ್ಥೆ ಮಲ್ಪುನ ವೇದಿಕೆನ್ ಎಂಕ್ಲೆ ವ್ಯವಸ್ಥೆ ಮಲ್ತದ. ಪೂಜ್ಯನೀಯ ಹರೀಶ್ ಆರಿಕೋಡಿ ಧರ್ಮದರ್ಶಿಲು ಬೇರೆ ಈ ಪೊರ್ತುರು ಈ ಕಾರ್ಯಕ್ರಮಗ್ ದೀಪನ ಪ್ರಜ್ವಲನೆ ಮಲ್ಪುನೆದ ಮುಖಾಂತರ ದಿನ ಲೋಕಾರ್ಪಣೆ ಮಲ್ಪೊಡು ಯಾನ್ ವಿನಂತಿ ಮಲ್ತೊನೆ. ನಮ್ಮ ಇಡೀ ಹಿಂದೂ ವಿವಾಹ ವೇದಿಕೆ ದೆಕ್ ಒಂಜಿ ಕ್ಷೇತ್ರದ ಅಪ್ಪೆನ ಪ್ರತಿನಿಧಿ ಒಂಜಿ ಚಾಲನೆ ಆಗ್ತದೆ. ಐತ ಅರ್ಥ ದಾನೆಂದ್ ಕೇಂಡ, ನಂಕ್ ಒಂಜಿ ಆನನ ಪಿರವು ಒಂಜಿ ಯಶಸ್ವಿ ಡೈ ಬದುಕೊಂಡಾಂಡ ಒಂಜಿ ಪೊಣ್ಣು ಬೋಡಿಗೆ. ಅಪಗ ನಮ್ಮ ಮಾತೆರ್ನಲ ಪಿರವು ಅಪ್ಪೆನ ಒಂಜಿ ಅನುಗ್ರಹ ಆತುಂಡು. ನಂಕ್ ಅಪ್ಪೆ ಚಾಮುಂಡೇಶ್ವರನ ಅನುಗ್ರಹ ತಿಕ್ಲೆಕಾಂಡ್. ಕ್ಷೇತ್ರದ ಧರ್ಮದರ್ಶನಕ್ಕೆ ಬಾರಿ ಪೊರ್ಲುಡು ತುಡರ್ ಚಾಲನೆ ಕೊಡ್ತೇವೆ. ಶ್ರೀ ಶೈಲರಜತನಯಿ ಚಂಡಮುಂಡ ನಿಷೂಧಿನಿ ಮೃಗೇಂದ್ರ ವಾಹನಂ ತುಭ್ಯಂ ಚಾಮುಂಡೈ ಸುಮಂಗಲಂ. ಪ್ರಥಮವಾದ ಪುತ್ತೂರು ಮುತ್ತು ಮಹಾಲಿಂಗೇಶ್ವರನ ಅನುಗ್ರಹಣ ಬೇಡೊಂದು, ಈ ಜಾಗದ ಮಾಂತ ದೈವದೇವರನ ಅನುಗ್ರಹಣ ಬೇಡೊಂದು, ವಿಶೇಷವಾದ ಎಡ್ಡೆ ವೇದಿಕೆ, ಹಿಂದೂ ವಿವಾಹ ವೇದಿಕೆ. ವಿಶೇಷವಾದ ನಮ್ಮ ಮಾನವ ಜೀವನ ಒಂದು ಪ್ರಕೃತಿಗೆ ಹೋಲಿಕೆ. ಹುಟ್ಟು, ಜೀವನ, ಸಾವು. ನಮ್ಮ ಒಂಜಿ ಅಪ್ಪೆನ ಬಂಜಿರ್ದು ಬಣ್ಣಗ ಹೂವೆಂಜಿ ರೀತಿದ ನಮ್ಮ ಸಾಧನೆ ಪಥ ಬರ್ಪುಜ, ಕೇವಲ ಒಂಜಿ ಉಸಿರು ಮಾತ್ರ. ತದನಂತರ ಪಿರ ಪೋಣಗ ಉಸಿರು ಪೋಂಡಲ ಆ ಮಾನವನ ಹೆಸರು ಒರಿಯುಂಡು, ಜೀವನಾತ್. ವಿಶೇಷವಾದ ಬೇತೆ ಬೇತೆ ಜಾತಿ, ಧರ್ಮ, ಬೇತೆ ಬೇತೆ ವರ್ಗದಗಳನ್ನ ನಡುಟು ನಮ್ಮ ಈ ತುಳುನಾಡ ಭೂಮಿಡ್ ನಮ್ಮ ಉಲ್ಲ. ನೆಟ್ಟು ನಮ್ಮ ಪುಟ್ಟೊಂಡಲ ನಂಕೊಂಜಿ ಯೋಗ ಬೋಡು. ವಿಶೇಷವಾದ ಅಂಚನೆ ಜಾತಿ ಕಟ್ಟಿದ ನಿಯಮಡು ಬೇತೆ ಬೇತೆ ಧರ್ಮದಗ್ಲೆಗುಲ ಬೇತೆ ಬೇತೆ ಈ ಮದಿಮೆದ ವಿಚಾರಡು ಸಂಸ್ಕೃತಿ ಇಪ್ಪುಂಡು. ಅಂಚನೆ ಎನ್ನ ಆತ್ಮೀಯರು, ಅಂಚನೆ ಮಾಂತ್ಯರ್ಲ ವಿಶೇಷವಾದ ಈ ಭಾಗಡ್ ಒಂಜಿ ಅನುಭವದ ವಿಚಾರಡ್ ಅಥವಾ ಮಾರ್ಗದರ್ಶನದ ವಿಚಾರಡ್ ಒಂಜಿ ಜನಕುಲೆಗ್ ಆತ್ ಮಾಹಿತಿ ಕೊರೊಡು. ಇನ್ನಿತ ದಿನಟು ಮೊಬೈಲ್ ಯುಗ. ವಿಶೇಷವಾದ ಏತೋ ನಮ್ಮ ಬತ್ ಪತ್ರಿಕೆಡ್ ಅಥವಾ ದೃಶ್ಯಡ್ ತೂವೊಂದುಲ್ಲ, ಕೆಲವು ರಡ್ಡೇ ವರ್ಷಡು ವಿಚ್ಛೇದನ. ಐಕ್ ಕಾರಣ ಈ ಮೊಬೈಲ್. ದಾಯೆ ಪಂಡ ಒಂಜಿ ದಾಖಲೆ ಇಜ್ಜಂದೆ, ಗುರ್ತ ಪರಿಚಯ ಇಜ್ಜಂದೆ ಒಂಜಿ ಮೊಬೈಲ್ದ ವಿಚಾರಡು ಫೇಸ್ಬುಕ್ ಆದಿಪ್ಪಡು ಅಥವಾ ಇನ್ನಿತರ ವಿಚಾರಡ್ ಆ ಪ್ರೀತಿ ಪ್ರೇಮದ ಮುಖಾಂತರ ಪೋತು ಅಗಲ್ನ ಜೀವನವೇ ಹಾಳಾದ್ ಪೋಪುಂಡು. ಅಪಂಡ ಈ ವೇದಿಕೆ ದಾಯೆ ಪಂಡ, ಈ ನಮ್ಮ ಪುತ್ತೂರು ಪರಿಸರಡ್ ಸರಿಯಾಯಿನಂಚಿನ ಮಾಹಿತಿ ಕೊರೊಡು. ಇತ್ತೆ ಒಂಜಿ ಮದಿಮೆ ಪಂಡ ಒಂಜಿ ಹಿರಿಯಾಗಲೆ ಒಂಜಿ ಆಸೆ ಇಪ್ಪುಂಡು. ಒಂಜಿ ಪೆದ್ದದು ಬುಲೆಪ್ಪದು ನಾನೊಂಜಿ ಅಪ್ಪ ಅಮ್ಮನ ಅಥವಾ ಒಂಜಿ ಎತ್ತವರ ಒಂಜಿ ಆಸೆ ಪಂಡ, ಒಂಜಿ ಜೋಕುಲೆನ್ ಒಂಜಿ ಆಣ ಆದಿಪ್ಪಡು, ಪೊಣ್ಣು ಆದಿಪ್ಪಡು, ಆನುಲೆಗಾಂಡ ಒಂಜಿ ಎಡ್ಡೆ ಮನೆತನದ ಪೊಣ್ಣು ಬರೋಡು, ಪೊಣ್ಣುಲೆಗಾಂಡ ಎಡ್ಡೆ ಒಂಜಿ ಮನೆತನದ ಒಂಜಿ ವಿಶೇಷವಾದ ಮರ್ಮಲಾತ್ ಪೋವೊಡು ಪನ್ಪುನಂಚಿನ ವಿಚಾರಡ್ ಒಂಜಿ ಆಸೆ ಇಪ್ಪುಂಡು. ಅಂಚನೆ ಐಕ್ ಸರಿಯಾಯಿನಂಚಿನ ಮಾರ್ಗದರ್ಶನ, ಅಂಚನೆ ಸರಿಯಾಯಿನಂಚಿನ ದಾಖಲೆ ಬೋಡು. ದಯಪಂಡ ಈ ಮೊಬೈಲ್ದ ವಿಚಾರಡು ಸರಿಯಾಯಿನಂಚಿನ ದಾಖಲೆ ತಿಕ್ಕುಜಿ. ಅಗಲ್ನ ಪ್ರೀತಿ ಪ್ರೇಮಗ್ ಮರಲಾತ್ ಜೋಕುಲು ಅಗಲ್ನ ಮುಖಾಂತರ ಪ್ರೀತಿಗೆ ವಿಶೇಷ ಪೋತು. ಇಂಥ ದಿನೊಟ್ಟು ನಮ್ಮ ರಾಜ್ಯ ಮಟ್ಟದ ಏತೋ ವಿಚ್ಛೇದನ ಕೇಸುಲುಲ್ಲ. ಅದಕ್ಕೆ ಕಾರಣ ಸರಿಯಾಯಿನಂಚಿನ ದಾಖಲೆ ಇಜ್ಜಿ. ಪ್ರೀತಿಗೆ ಮರಲಾತ್ ಪೋಪೇರು ಕೊನೆ ಅಂತಡೆ ಆ ವಿಚ್ಛೇದನಗೆ ಸೇರ್ಲು. ಅಂಚಿನ ವಿಚಾರಂಡ ಈ ವೇದಿಕೆ ದಯ ಪಂಡ ಮಾಂತೆರ್ನಲು ಜ್ಞಾನನಾದಿಪ್ಪಡು ಪೊಣ್ಣನಾದಿಪ್ಪ ಸರಿಯಾದ ದಾಖಲೆಯನ್ನು ಸಂಗ್ರಹ ಮಂತದೆ ಅಗಲೆ ಒಂಜಿ ಮದಿಮೆದ ಒಂಜಿ ಯೋಗ. ದಯಪಂಡ ಎಡ್ಡೆ ವಿಚಾರ. ಐಕೆ ನಿಗಲ್ನ ಈ ಯೋಚನೆಗೆ ದೇವಿ ಚಾಮುಂಡೇಶ್ವರನ ಅನುಗ್ರಹ ಸದಾ ನಿಗಲಿಗೆ ತಿಕ್ಕಡು. ದಯಪಂಡ ಒಂಜಿ ಬಾಳೆಗೆ ಕಷ್ಟ ಪಣ್ಣಾಗ ಅವೆನು ಪ್ರಾಮಾಣಿಕತೆ ಆ ಬಾಲ್ಯದ ಕಷ್ಟನು ದೂರ ಮನ್ಪುನ ಪಂಡ ಪೆದ್ದನ ಅಪ್ಪೆ ಮಾತ್ರ. ಆ ಅಪ್ಪೆನ ರೂಪಡು ದೇವಿ ಚಾಮುಂಡೇಶ್ವರಿ ವಿಶೇಷ ಪದ ನಿಗಲ ಈ ಸಂಸ್ಥೆಗೆ ಇನ್ನಿತ ದಿನಟು ಆ ದೇವಿನ ಅನುಗ್ರಹಡು ಪೊತ್ತ ಇಂಚಿ ದೀಪ, ಈ ದೀಪ ನಮ್ಮ ಪೊತ್ತ ಇಂಚಿ ದೀಪ ನಮ್ಮ ಜೋಕ್ಲೆಗಳ ಈ ಸಂಸ್ಥೆ ತೋಜಿದ್ ಬರಡು. ಅಪಂಡ ವಿಶೇಷ ಪದ್ ಈ ಸಂಸ್ಥೆ ನಮ್ಮ ಪುತ್ತೂರು ಭಾಗ ಮಾತ್ರ ಅತ್ತಿ ರಾಜ್ಯ ಮಟ್ಟಡ್ ಮಲ್ಲ ಮರ ಆತ್ ಬುಲೆದು ವಿಶೇಷ ಪದ್ ಸಾವಿರ ಸಾವಿರ ಜನಕ್ಕೂ ನೆರಳು ಕೊರಪಂಚಿನ ಸಂಸ್ಥೆ ಆತ್ ಬುಲೆವಡು ಪಂಡದು ಯಾನ್ ಎರಡು ಪಾತ್ರ ಪಣ್ಣೊಂದುಲ್ಲೆ. ಅಂಚನೆ ಮಾಂತೆರೆಗಳ ಶುಭ ಅವಾರ್ಡ್, ಜಯ ಅವಾರ್ಡ್. ಅಂಚನೆ ನಿಗಲ್ನ ಈ ಪವಿತ್ರವಾದ ಅಮೃತ ಗಲಿಗೆಡ್ ಇಂಥ ದಿನಟು ಉದೀಪನ ಮಂತ್ರಂಚಿನ ಪೊರ್ತು ಕಲಿಗೆಡ್ ನೆಟ್ ಈ ಪುತ್ತೂರು ಮಾಂತ್ರತ್ ನಮ್ಮ ಜಿಲ್ಲೆ ಮಾಂತ್ರತ್ ರಾಜ್ಯಡ್ಲ ಈ ವೇದಿಕೆಗೆ ಪುದಾರ್ ಬರಡು. ಮಾಂತ್ರೆಗಳ ಶುಭ ಅವಾರ್ಡ್, ಜಯ ಅವಾರ್ಡ್. ಹಿಂದೂ ಸಮಾಜಡು ಅವೇತೋ ಜನಕ್ಲಿಗ್ ಯುವ ಜನಕ್ಲಿಗ್ ಮಾರ್ಗದರ್ಶನದ ಕೊರತೆ ಇರ್ದ ಅದು ವಿಚ್ಛೇದನ ಆಪುನು ಬೊಕ್ಕ ಮದಿಮೆನೆ ಆವಂದೆ ಕುಲ್ಲು ನಿಂಚಿತ್ತಿನ ಮತ ವ್ಯವಸ್ಥೆಲ ಆವೊಂದುಲ್ಲ. ಎಂಕುಲು ತೂವೊಂದುಲ್ಲ, ಏತ ಜನಕ್ಲು ಎಂಕ್ಲೆ ಸಾದಿಲು ತಿಕ್ಕಿನಕ್ಲು ಪನ್ಪುನೊಂದುಂಡು, ಒಲಾಲ್ ಇತ್ತಿನ ಪೊಣ್ಣು ಇತ್ತಿನ ಪನ್ಲೆ ಮಾರೆ, ಒಲಾಲ್ ಒಂಜಿ ಆಣ್ ಇತ್ತಿನಂದ ಪನ್ಲೆ. ದಯಂದ ಬಂಡಾಕ್ಲಿಗೆ ಒಂಜಿ ಮದಿಮೆ ಆವೊಡು, ಮದಿಮೆದ ವಿಚಾರಗ್ ಪೋವೊಡು ನನ್ನ ವಾ ರೀತಿಡ್ ಮುಂದುವರಿಯೋಡು ಅಂದ್ ಪನ್ಪಿನ ಮಾರ್ಗದರ್ಶನ ಇಜ್ಜಂದೆ ಈ ನಮೂನೆ ಮತ ಅವ್ಯವಸ್ಥೆಲ ಆತುಂಡು. ಆಂಡ ನನ್ನ ದುಂಬುಗು ಹಿಂದೂ ಧರ್ಮಡಿತನ ಪ್ರತಿ ಒರಿಯಗಲ ನಮ್ಮ ವೇದಿಕೆದ ಮುಖಾಂತರ ಅಕ್ಲೆಗ್ ಸೂಕ್ತವಾಯಿನ ಅಕ್ಲೆನ ಜೀವನ ಸಂಗಾತಿನ ನಾಡ್ಪಾದ್ ಕೊರ್ಪಿನಂಚಿನ ಒಂಜಿ ವ್ಯವಸ್ಥೆ ಆಪುಂಡು. ಪ್ರತಿ ಊರ್ಲ ಅಕ್ಲೆಗ್ ಏರೆಗ್ ಮದಿಮೆ ಆವೊಡು ಪನ್ಪಿನ ಒಂಜಿ ಅಂಗಲಾಪು ಆಸೆ ಎಂದು ಮಾತ ಉಪ್ಪುಂಡು. ಅಕಲ್ ಬತ್ತದ ಮೂಲ ಅಕಲ್ನ ಪುದಾರ್ನ ಒಂದಾದ ಸಂಪೂರ್ಣ ಅಕಲ್ನ ಸಮಗ್ರವಾಯಿನ ವಿವರನ್ನು ಕೊರ್ದು ಎಂಕುಲು ಕೊರಿಯರ್ ದಾಂಡ ಅಕ್ಲೆಗ್ ಸೂಕ್ತವಾಯಿನ ವ್ಯವಸ್ಥೆಯನ್ನು ಮದಿಮೆ ಆಪಿನ ಎಂಕುಲು ಈ ವೇದಿಕೆದ ಮುಖಾಂತರ ಕಲ್ಪಿಸಬಂದು ಪನ್ಪಿನ ಉದ್ದೇಶದ ಒಂದು ಇನಿ ಎಂಕಲ ಈ ಕಾರ್ಯಕ್ರಮವನ್ನು ಉದೀಪನ ಮಲ್ಪೆರೆ ಎನ್ನ ಆರಾಧ್ಯ ಕ್ಷೇತ್ರ ಆಯಿನ ಚಾಮುಂಡೇಶ್ವರಿ ಕ್ಷೇತ್ರದ ಅಕಲ ಧರ್ಮದರ್ಶಿಲು ಬೈದೇರು. ಅರೆಗ್ಲ ಈ ವೇದಿಕೆದ ಪರವಾದ ಸೊಲ್ಮೆನ್ ಐತ ಒಟ್ಟುಗೆ ಎಂಕಲ್ನ ಚಂದ್ರಣ್ಣೆ ಆವಡ್, ಸದಾಶಿವಣ್ಣೆ ಆವಡ್, ಪ್ರಸಾದೆರೆ ಆವಡ್, ಮನ್ವಣ್ಣೆ ಬೊಕ ಯಕ್ಷಗಾನ ಕಲಾವಿದೆ ದಿನೇಶ್ ರೈ ಬೇರೆ ಕಡಬ ಅಂಚನೆ ಮಾತ ಎಂಕಲ್ನ ಬರಿತ ಪೂರ ಬಂಧುಲು ಮಾತ ಬೈದರು. ಮಾತೆರೆಗ್ಲ ವೇದಿಕೆದ ಪರವಾದ ಸೊಲ್ಮೆನು ಸಂದಾಯ್ತ ಮಂತು ಮಾತೆರೆಗ್ಲ ಅಪ್ಪೆ ಚಾಮುಂಡೇಶ್ವರಿ ಸೀಮೆದ ಆರಾಧ್ಯ ದೇವರು ಮಾಲಿಂಗೇಶ್ವರನ ಅನುಗ್ರಹ ಪಡೆದು ಈ ಪರ್ತುಲಿ ಪ್ರಾರ್ಥನೆ ಮಾಡ್ತೇನೆ. ಸೊಲ್ಮೆ. ಬಾರಿ ಪೊರ್ಲುದ ಒಂಜಿ ಯೋಚನೆ ಯೋಜನೆ ದೊಟ್ಟುಗು ಪುತ್ತೂರು ಪೊಣ್ಣು ಮಹಾಲಿಂಗೇಶ್ವರನ ಮೊಟ್ಟೆ ಸನ್ನಿಧಿಡ್ ಆನ ಕತ್ತಿ ಮಣ್ಣಿಡ್ ಹಿಂದೂ ವಿವಾಹ ವೇದಿಕೆ ಇದಾರ್ದಡ್ ತಯಾರಾದದ್ದು. ಹಿಂದೂ ಜವಣಿರು, ಹಿಂದೂ ಪೊಣ್ಣುಳು, ಹಿಂದೂ ಹಾಡು ಆಣುಳು ಏರು ಮದಿಮೆ ಆತಜ ಅಗಲು ಮದಿಮೆ ನಿಗಲು ಸೂಕ್ತ ಸಂಗಾತಿನ ನಾಡದುಲ್ಲಾರ ಅರ್ಚಿನಗಳಿಗೆ ಒಂಜಿ ವೇದಿಕೆ ನಿರ್ಮಾಣ ಆತದೆ. ನೆನಪುದಿಲೆ ಸುಂದರ ರೈ ಮಂದಾರ ಬೊಕ್ಕ ನಮ್ಮ ಸುಧಾಕರ್ ಪಡೀಲ್ ಮೊಕಲ್ನ ರಡ್ಡು ಜನತ ಒಂಜಿ ಯೋಚನೆ ಯೋಜನೆ ದೊಟ್ಟುಗು ಒಂಜಿ ಆತು ಜವಣೆರ್ನ ಕೂಟ ನಿಕ್ಲೆಗಾದ ಒಂಜಿ ವೇದಿಕೆ ನಿರ್ಮಾಣ ಮಲ್ತದನು. ನೆನಪುದಿಲೆ, ಇಂದು ಹಿಂದುಲೇಗ್ ಹಿಂದುಲೇರ್ದೇ ಉಂಡು ಮಲ್ತನ ವೇದಿಕೆ ಹಿಂದೂ ವಿವಾಹ ವೇದಿಕೆ. ವೇದಿಕೆ ನಮ್ಮದ್ದು, ಜೀವನ ನಿಮ್ಮದ್ದು. ಮದಿಮೆ ಪಡಗಲು ಯೋಚನೆ ಮಲ್ಪಳೆ. ಸಂಸ್ಕಾರಯುತವಾಯಿನ ಒಂಜಿ ಜೀವನವು ಕಾಲ್ದಿಯರ ಹಿಂದೂ ವಿವಾಹ ವೇದಿಕೆಗೆ ಇಡಿಯೇ ಸದಸ್ಯರನ್ನು ನೋಂದಾಯಿಸಲಿ ಪನೊಂದು ಮಾತೆರೆಗಳ ಒಂಜೇ ಪಾತ್ರೆ ಸೊಲ್ಮೆ ಸಂದೈತ ಮಲ್ತೊಂದು, ಧರ್ಮದರ್ಶಿಗಳು ಒಂಜಿ ಭಕ್ತಿಪೂರ್ವಕವಾಗಿ ಸೊಲ್ಮೆ ಸಂದೈತ ಮಲ್ತೊಂದು, ನಮ್ಮೊಟ್ಟಿಗೂ ಇನಿ ಶರತ್ ಆಲ್ವೇರು ಕೂರಿಲು ಮತ್ತು ಸೇರೊಂದಿರು ಅರೆಗಳ ಒಂಜಿ ಸೊಲ್ಮೆ ಸಂದೈತ ಮಲ್ತೊಂದು, ಮಾತೆರೆಗಳ ಒಂಜೇ ಪಾತ್ರೆಗಳು ನಮಸ್ಕಾರ. ಜೈ ಹಿಂದ್, ಜೈ ಕಲಾಮಾತೆ, ಜೈ ಮಾಲಿಕೇಶ್ವರ. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ. ಅತ್ತೆ, ಇದು ನನ್ನ ಬರ್ಡೇ ಗಿಫ್ಟ್. ಇದೆಲ್ಲ ಜೀವನದಲ್ಲಿ ನನಗೋಸ್ಕರ ತಗೊಂಡ್ಬಂದಿದ್ದಾರೆ. ನಿನ್ ಮೇಲೆ ತುಂಬಾ ಚೆನ್ನಾಗಿ ಕಾಣುತ್ತೆ. ಇದು ತುಂಬಾ ಚೆನ್ನಾಗಿದೆ ಅಲ್ವಾ? ತುಂಬಾ ಚೆನ್ನಾಗಿದೆ. It look really good on you ಅಮ್ಮ. ಹಾ? Mother is always son's first love. ಪ್ರತಿ ಪೀಳಿಗೆಯ ಪ್ರೀತಿಯ ಮಳಿಗೆ ಜಿಎಲ್ ಆಚಾರ್ಯ ಜುವೆಲ್ಲರ್ಸ್.